ಅಂದೆ ಮೂಲ ಇಜ್ಜುಂಡಲ್ಲ ಕೋಲ್ಡ್ ಉಂಡು ನಮ್ಮ ಇನ್ನಿ ಲೇಡೀಸ್ ನೈಟ್ ಔಟ್ ಇತ್ತಂಡು ಅಂಚ ಗಮ್ಮತ್ತಾಂಡು ಪೂರ ಪೋಯರು ಇತ್ತ ಎಂಕಲೆ ಉಲ್ಲ ಗಾಡಿ ಡುಲ್ಲೇರು ಎಂಕಲ್ನ ಗುರುಬಾಯಿ ಪಿಕ್ ಮನ್ಪೆರೆ ಬೈದೇರು ವನಸ್ ಮಾತಾಂಡು ಪಂಡ ಪೂರ ಇಜ್ಜಂದ ಬತ್ತಿನ ಪೂರ ತಿಂದ ಡಾನ್ಸ್ ಮಂತ ಆ್ಯಕ್ಚುಲಿ ಇಂದು ಸೋಷಲ್ ಮಂಕಿಯಿಂದ ಕ್ಲಬ್ ಸೋಷಲ್ ಮಂಕಿಯಿಂದ ಸೀ ಫುಡ್ ಉಪ್ಪುನು ಅಂಚ ಮಸ್ತ್ ಗಮ್ಮತ್ತಾಂಡು ಎಂಕ್ಲೆಗ್ ನಾನು ಸೀದಾ ಇಲ್ಲ ಪಂಡ ಗುರುವಣ್ಣ ನಡೆ ಸಾಗರ ಸಾಯಿಪುರ ಅವಲುಲ್ಲೇರ ಸೈಡ್ ಬುಕ್ ಇಲ್ಲ ಪಂಡ ಇನ್ನು ವೀಕೆಂಡ್ ಎನ್ನ ಐ ಟೆಸ್ಟಿಗೆ ಬೈದೀನಿ ಪವರ್ ಇನ್ಕ್ರೀಸ್ ಆಗ್ತದೆ ನನ್ನ ಫೋನ್ ತೂತು ಪವರ್ ಜಾಸ್ತಿ ಉಂಟು ಈ ಸಲ ಇವ್ರು ದೂರ ಬೈದೀನಿ ಮಮ್ಮನ ಐ ಟೆಸ್ಟ್ ಮನ್ಪಾಯರ್ನೆ ಟೀಚರ್ ಕುಲ್ದೇರ್ ಸಾಗರ್ ಟೀಚರ್ ಅಮ್ಮನಲ್ಲ ಇನ್ನು ಐ ಟೆಸ್ಟ್ ಮಂತೀನಿ ಅಂಕಲ್ ಇಂದು ವಾರನ ತುಂಬುತ್ತಾನೆ ಕ್ಲಾಸ್ ಆತ ಏನೋ ನೋಸ್ ಅದ ರೆಡ್ ಆತ ಇನಿ ಐ ಟೆಸ್ಟ್ ಡೇ ಅಮ್ಮನಲ್ಲ ಮಂತೀನಿ ಎನ್ನಲ್ಲ ಎನ್ನ ನ್ಯೂ ಫ್ರೇಮ್ ನಾನು ಇಂದು ಫ್ರೇಮ್ ಚೂಸ್ ಮಾಡ್ದೆ ನಂಗೆ ಇಷ್ಟ ಉಂಡು ಸೇಮ್ ಎನ್ನ ಇತ್ತಿನ ಗ್ಲಾಸ್ ಲಕ್ಕನೆ ಉಂಟು ಪಂಡ ಇತ್ತಿನ ಫ್ರೇಮ್ ಲಕ್ಕನೆ ಉಂಟು ಉಪದ್ರ ಮನ್ಪೇರ ಒಂದು ಜನ ಒಲ್ಲೇರು ಮಕ್ಕಳು Very nice. And then a Polaroid brand. Anjala, Etti. Ena sayo? Marvai. Ena? Kandin mimmi. Ena meenundu. Huh? Daddy. ಹಾಗೆ ಬೇರೆ ಮೂರು ಕ್ಲೀನ್ ಮಂದಜ ಕ್ಲೀನ್ ಮಂದಜ ಏನೋ ಬಂಗುಡೆಲ್ಲ ಬರ್ತೇನೆ ಎರಡು ಜನ ಮೀನು ಮಾರ್ನಾಕಿ ಹೋಯ್ದರು ಮಾಡರ್ನ್ ಮೀನು ಮಾರ್ನಾಕಿ ಮೆಲ್ಲ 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 ಇದು ಏರೇಜ್ ಗೋಡ್ ಕ್ರ್ಯಾಬ್ ಸಾಯ್ ಕ್ರಾಪ್ ತುಲೆ ನಮಸ್ಕಾರ ಕ್ರ್ಯಾಬ್ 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 ಡಿನ್ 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 ಡಿನ್
ಅಲ್ಲ ಭೂತ ಎಲ್ಲ ಮಂಗಳಲ್ಲ ಇಟ್ಟು ತಿಂಪ ಬೋಡೆ ತಿಂಪರೆ ಅಮ್ಮಡ ಪಲ್ಲೆ ಫ್ರೈ ಮಂತ್ ಕೊರ್ಲೆ ಅಮ್ಮ ಪಲ್ಲೆ ಪ್ಲೀಸ್ ದಾದಿ ಫ್ರೈ ಮಂತ್ ಕೊರ್ಲೆ ಖಾಲಿ ಎಕ್ಸೈಟ್ಮೆಂಟ್ ಅನ್ನ ಮೀನ್ ತೋದು ಜಿಂಜರ್ ಎಂಚ ಮನ್ಪುನ್ ಸಾಯ್ ಎಂಚ ಸರಿ ಮನ್ಪುಲೆ ಏನ ಪುರ ಮೀನುಂಡು ಸಾಯಿ ಪಲ್ಲೆ ಮೊಮ್ಮಗ ಅದೇನ ಮೂಲು ಬಂಗುಡೆ ಉಂಡು ಬೂತಾಯಿ ಉಂಡು ಜಂಜಿ ಉಂಡು ಎಟ್ಟಿ ಉಂಡು ಮರ್ವಾಯಿ ಉಂಡು ಅಂಜಲ್ ಉಂಡು ಬೊಕ್ಕವದ ಜಂಜಿ ಉಂಡು ಜಂಜಿ ಜಂಜಿ ಪಲ್ಲೆ ಇನ್ನೊಂದು ಜಲ್ದಿಯ ಕಂಜಿ ಉಂಡು ಎಂಗಲ್ಲ ಪೆಲ್ಲಕಾಯಿ ಕಟ್ ಮನ್ಪರೆ ಸೆಟಪ್ ಅವನುಂಡು ಸಾಯಿಗಂತೂ ಹಾಯ್ ನಮಸ್ಕಾರ ಮಾತಾಡಲ್ಲ ಇನ್ನಿ ಥರ್ಸ್ಡೇ ಅಂತ ಪೂರ ಇಲ್ಲಡಲ್ಲೇರ ಅಂಚ ಎಂಕಲ್ನ ಇತ್ತ ಪೆಲ್ಲಕಾಯಿ ಕಟ್ ಮನ್ಪರೆ ರೆಡಿ ಅವನುಂಡು Okay, go back. ಪೆಲ್ಲಕಾಯಿ ಮೂಲೊಂಜುಂಡು ಇಂದು ಪೂರ ಇಂಚ ಒಂದೊಂದು ಇಂದ ಇತ್ತಿನ ಯಾನ್ ಗೆತಿಗೆ ಎತ್ತಿಂತೀನಿ ಎಂಕ್ ವೆಯ್ಟ್ ಮನ್ಪರೆ ಒಂದು ಜನ ಸ್ಮೆಲ್ ಗೈಸ್ ಏನಯ್ಯ ಮೂಲುಂಡು ಪ್ಲೇಟ್ ಮಸ್ತ್ ಟೇಸ್ಟ್ ಉಂಡು ಮಾತ್ರ ಪೆಲ್ಲಕಾಯಿ ನಮ್ಮ ಫ್ರೆಂಡ್ ಉಲ್ಲೇರ ಐಶ್ವರ್ಯ ಅರೆಗ್ ಥ್ಯಾಂಕ್ ಯು ಪನ್ನೋಡು ದಯಪಂಡು ಆರೊಂಜಿ ಪೋಸ್ಟ್ ಪಾಡ್ದಿರ್ತೀರ ಅರ್ನ ಇನ್ಸ್ಟಾಡ್ ಬುಕ್ಕ ವಾಟ್ಸಪ್ ಸ್ಟೇಟಸ್ ಅಶುಗು ಥ್ಯಾಂಕ್ ಯು ಮಸ್ತ್ ಬಹರೇಂಡ್ ಎಂಕ್ಲೆಗ್ ಫಸ್ಟ್ ಟೈಮ್ ಈ ಕಾಸ್ಟ್ ಪೆಲ್ಲಕಾಯಿ ತಿಕ್ಕಿನಿ ದಯಪಂಡ 1.3 kg ಇತ್ತೀನಿ ಲೈಕ್ ಉಂಡು ಪೂರ ಎಲ್ಲ ಟ್ರೈ ಮನ್ಪುಲೆ ಸಲ್ಮಾನ್ಯದಲ್ಪ ಉಂಡು ಪೆಲ್ಲಕಾಯಿ ಈ ಪೆಲ್ಲಕಾಯಿ ಕಟ್ ಮನ್ಪುನು ಪ್ರೋ ಆತಂಬ ಎಂಗ್ಲ ಸಾಯಿ ಬಾಬುಲ ತಿರಂದಿಲ್ಲೇರ್ ಸಾಯಿ ಪೆಲ್ಲಕಾಯಿ ನೈಸ್ ಸಾಯಿ ಎಂಚ ಉಂಡು ಟೇಸ್ಟ್ ಓಕೆನೆ ಎಡ್ಡೆಜ್ಜೆ ತಾಯ್ ತಿನ್ನೊಂದುಲ್ಲ ರೆಕಾರ್ಡ್ ದಿಂಚ ಬೊಕ್ಕ ಯಮ್ಮಿ ಮ್ಯಾಕ್ಸ್ ಪೆಲ್ಲಕಾಯಿ ಗುಜ್ಜೆ ಬಲ್ಲೆ ಗುಜ್ಜೆ ಪೆಲ್ಲಕಾಯಿ ನಮ್ಮ ಪೆಲ್ಲಕಾಯಿ ಮತ್ತು ತಿಂದದಾಂಡ ಮಸ್ತ್ ಟೇಸ್ಟ್ ಇತ್ತಂಡ ಸ್ವೀಟ್ ಇತ್ತಂಡ ಮಸ್ತ್ ಅಂಚ ಬೊಕ್ಕ ಎನ್ನ ನ್ಯೂ ಗ್ಲಾಸ್ ಮುರಣಿಗೆ ತೊನ್ನ ಎನ್ನ ಮೋನೆಗೊಂತೆ ಮಲ್ಲನೆ ತೋಜುಂಡು ಅಂಡೈತ ಟ್ರೆಂಡ್ ಉಂಡೆ ಮಲ್ಲ ಮಲ್ಲ ಗ್ಲಾಸಸ್ ಅಂಚನೆಗೆ ತೊನ್ನಿ ರಾತ್ರಿದ ಮನಸ್ಸುಗ ಬೂತಾಯಿ ಫ್ರೈ ಒಂದುಂಡು ಇನಿ ರಾತ್ರಿ ಮನಸ್ಸುಗ ಬೂತಾಯಿ ಫ್ರೈ ಬೊಕ್ಕ ಟೊಮೆಟೊ ಸಾರು ಆತೆ ದಯಪಂಡ ಪೂರ ರೆಗ್ಲ ಪೆಲ್ಲಕಾಯಿ ತಿಂದದ ಬಂಜೆ ಗಟ್ಟಿ ಆತು ನಂಚ ಅಮ್ಮ ಗುಜ್ಜದ ಬೋಳೆನು ನೀರಡು ಪಾಡ್ದಿತ್ತೇರ ಈತ ತಿಕ್ಕಂಡು